ಸ್ವಾಮಿ ಸತ್ಯಲೆ ಒಂಜಿ ಕೋಪೆದ ರಡ್ಡು ಮುತ್ತದ ಲೆಕ್ಕಂತನ ತಗೆ ತಂಗಡಿ ಮನ್ಪಣಂಚಿನ ಇರುವೆರ ಶಕ್ತಿಲು ಕಾರ್ಣಿಕದ ದೇವಿಯಲ್ಡ ಮಲ್ಪಣಂಚಿನ ಪ್ರಾರ್ಥನೆ. ಮುಕ್ಕೋಟಿ ದೇವತೆಲೆಗಳ ಸಾರಾಳ ದೇವಿಯಲೆಗಳ ಗಣಾಧಿಪತಿಯನಂಚಿನ ಸ್ವಾಮಿ ಮಹಾಗಣಪತಿ ದೇವರನ್ನ ಪಾದ ಬತ್ತದು, ಮಿತ್ತ ಮೇಗಿ ಮಲೋಕ ಆದಿನಾರಾಯಣ ದೇವರನ್ನ ಪಾದ ಬತ್ತದು, ತುಂಬಿನ ಭೂಮಿ ತಾಯಪ್ಪರನ್ನ ಪಾದ ಬತ್ತೊಂದು ಅಪಕ ಸಂಸಾರಗಳು ನಮ್ಮ ಒಂದು ಬತ್ತನಂಚಿನ ಆದಿಮಾಯಿ ಸರ್ವಶಕ್ತಿ ದೇವಿ ದುರ್ಗಾ ಪರಮೇಶ್ವರಮ್ಮ ಮನೆ ದೇವರ ಮನ್ಪವನ್ನು ಬತ್ತನಂಚಿನ ಅರ್ಣ ಪಾದದು ಸೊನ್ನೆ ಸಂದ ಒಂದು ಅಪಗ ಗ್ರಾಮಗಳ ಸೀಮೆಗಳ ಅಧಿಕಾರ ಪಡೆಯುವ ಬತ್ತನಂಚಿನ ಆ ಸೋಮನಾಥ ದೇವರನ್ನು ತುಂಬುದಿ ಒಂದು ಅಂಚನೆ ಗಿರಾವುದ ಕಸ್ತಲ ಬಾಮಗು ತರದಕ್ಕಿಸ ಒಂದು ಕೊಡಕಲ್ಲು ಮಣ್ಣಡು ಅಂಚನೆ ತಂತ್ರಿ ಭಾಗ ನೂರುಪಾಲ್ ಸಂಸಾರದ ಚಾವಡಿದ ಬಾಮುಡು ಗಜ ಊರ್ದು ನಿಜಾಯನಂಚಿನ ಶಕ್ತಿಲ್ಲ ಮನ್ಪಂಚಿನ ಪ್ರಾರ್ಥನೆ. ಸ್ವಾಮಿ ಸತ್ಯಲೆ ಯಾವರಾಯನ ಕಾಲುಡು ಈ ಸಂಸಾರದ ಹಿರಿಯಾಕಲ್ ಕೊರ್ನ ಕೊಂಡೆ ಪೇರನ್ನ ಗಿಂಜ ನೀರನ್ನ ತಿತ್ತೊಂದು ಸಂಸಾರದ ಹಿರಿಯಾಕಲ್ನ ಚಾವಡಿದ ಬಾಮುಡು ಗಜ ಪಾರ್ದು ನಿಜಾದ ಹಿರಿಯಾಕಲ್ ಕೊರ್ನ ಕೊಂಡೆ ಪೇರನ್ನ ಗಿಂಜ ನೀರನ್ನ ಪತೊಂದು ಹಿರಿಯಾಕಲ್ನ ಕೈ ಬತ್ತದ ರಕ್ಷಣೆ ಮಲ್ತೊಂದು ಬೈದಾರು ಬಾಂಬಣ ಸತ್ಯಲೆ ಇನಿ ಪಣ್ಣ ಬಾಯಿಜ್ಜಿ ತುಯಿನ ಕಣ್ಣಿಜ್ಜಿ ಕೇನ್ನ ಕೆಬಿಜ್ಜಿ ಹಿರಿಯಾಕಲ ದಿನ ತತ್ತದ ಬೋತನು ಹಿರಿಯಾಕಲ ದಿನ ತತ್ತದ ಬೋಂಡಲ ಹಿರಿಯಾಕಲಿ ಹಿರಿಯಾಕಲ ಸ್ನಾನ ಉಂಟೊಂದು ಕೂಕುರ ಪಣಲ್ಪ ಪೂತೇಸಲ ಬತ್ತದು ಅದ್ಬೇರು ಪೊದ್ಬೇರು ರಾಜ್ಯನು ಸೇತ್ಯಮನ ಪೌಂದು ಮಾಗರನು ಮದಿಪ ಒಂದು ಪರತೊಂದು ಬೋಪಣ ಬಾಲಿರ್ದು ಪತ್ತದ ನಡಪನ ಪ್ರಾಯಸ್ಥರ ಮುಟ್ಟ ಆಣ ಸಂಸಾರ ಪೊಣ್ಣ ಸಂಸಾರ ದತ್ತ ಬಲತಡು ಉಂತೊಂದು ದಿಬ್ಬಣ ಸ್ವರೂಪಡು ಬತ್ತದು ನಿಖಿಲನು ಮದಿಮಲ ಮದಿಮಯ ಸ್ವರೂಪಡು ಒಲಿಕೊಂಡಂಚನ ಈ ಸುಬಗಳಿಗೆಡು. ಸ್ವಾಮಿ ಸತ್ಯಲೆ ಇನಿ ತಂತಿರ್ಲೆಡ ಕೇಣ್ಣ ದಿನಮಾನ ಕಡಪಾಯಿ ಕೈಲು ಅಂಚನೆ ಮಲ್ಪಾಯಿಂಚಿತನ ಹೋಮ ಮಲ್ಪಾಯಿಂಚಿನ ಸುತ್ತ ಮುದ್ರಿಕೆಡು ಶಾಸ್ತ್ರ ಬಗೆತ ಹೆಚ್ಚು ಕಡಿಮೆ ಇಪ್ಪು. ಸತ್ಯಲೆ ಮಾನವರೆಂಕ್ಲು ಒಂಜಿ ತೇರಿನ ಉರ್ಮ ತೆರಿಯಂದು ತೆರಿನೆಲ್ಲ ತೆರಿಯನ್ನೆಲ್ಲ ಮಾಯೊಳು ನಿಕ್ಲು ಸರಿಕೆ ಮಲ್ತೊಂದು ಮಾಯಲಿಗೆ ಆಪಣಂಚಿತ್ತನ ಇನಿ ಮಾಯಲಿಗೆ ಆಪಣಂಚಿತ್ತನ ಕಾರ್ಯಬಾಗುಣ ಮಾಪ ಮಾತಾ ತಂತಿರ್ಲರ ಮಲ್ಪೊಂದು ಬತ್ತದು ನಿಖಿಲೆಗ್ ಸ್ನಾನಮಾನ ಆಯದ ಸ್ನಾನಮಾನ ಮಲ್ಪೊಂದು ಮಣೆ ಮಂಚೋ ಮಲ್ಪೊಂದು ಐಕ ಆಪಣಂಚಿತ್ತನ ನಿಖಿಲೆಗ್ ಪ್ರತಿಬಿಂಬನು ಕಸ್ತಲ ಬಾಮುನ ಮಾತ ಐಕ ಆಪಣಂಚಿತ್ತನ ಕಾರ್ಯಬಾಗುಣ ಮಾತ ಮಲ್ಪೊಂದು ಬೈದೇರು ಅಪಗಂಡದಾನ ಇನಿ ಬುಲ್ಪದಾತು ಪಡ್ತರು ನಿಖಿಲೆ ಮಲ್ಪನಂಚಿನ ಸುತ್ತಮುದ್ರಿಕಡೆ ಪಾಪನಂಚಿನ ಕಾರ್ಯಬಾಗುಡು ಅನೇಕ ತರದ ಹೆಚ್ಚು ಕಡಿಮೆ ಎತ್ತನ ಮಾತಾ ಬುಡು ಬತ್ತದು ಹೂವೆ ಮಂಜಿ ತೊಂದರೆ ಲೋಪದೋಷ ಮಂದಲೆಕ. ಸ್ವಾಮಿ ಸತ್ಯಲೆ ದುಂಬುಡು ಸಾರಥಿ ಪಿರವಡು ಪಾಸಾಡಿ ದತ್ತು ಬಲತಡು ಬಂದು ಬಲಗ ಪೆದ್ದಿನಪ್ಪೆ ತಾಂಕಣದ ತಮ್ಮಲೆ ಅದು ಇನಿ ಮುಟ್ಟ ಸಂಸಾರದ ಕೈ ಬತ್ತದ ರಕ್ಷಣೆ ಮಲ್ತು ಮಾಯಲು ಕೋಡೆ ಮುಟ್ಟ ಮರಿತ ಗಿನ್ನಿದ ಲೆಕ್ಕ ನಿಖಲು ಮಾಯದ ಶಕ್ತಿಲು ಇನಿ ಮಾಯದ ಪುಂಚದವಳಾಯಿ ಗಿಡದಗ್ಗದ ಮಾಯಲೆನು ಇನಿ ರಾಜ್ಯಾಂಗಣಗಳು ಎಪ್ಪಡಾದು ಗಿಡದೇರ್ತದ ಉಂತರಂಚಿನ ಈ ಸುಬಗಳಿಗೆಡು. ಸ್ವಾಮಿ ಸತ್ಯಲೆ ಕೋಪಾಯಿ ಗಗ್ಗರ ಅಂಚನೆ ಮುಡಿತಿಂಚಿನಪ್ಪು ಅಂಚನೆ ಕೋಪಾಯಿ ನಿಂಚಿನ ಗಗ್ಗರಡು ಅಂಚನೆ ಕಟ್ಟಿಂಚಿನ ಸಿರಿಟು ಶಾಸ್ತ್ರ ಬಗತ ಹೆಚ್ಚು ಕಡಿಮೆಪ್ಪು ಹೆಚ್ಚು ಕಡಿಮೆ ಎಂಚಿನಂತಲ್ಲ ಬುಡು ಬತ್ತದೆ ನಾలుగుత్తు ಆಜಿಗುತ್ತು ಪದಿನಾಜಿಗುತ್ತು ಪನ್ಪಜಿನ ಭಾರಿ ಮಂತೊಲ್ನಿ ನೇರೆಂಕಿ ಬುಡು ಪಾರೆಂಕಿ ಬುಡು ಪನ್ಪಜಿನ ಭಾರಿ ಮಂತೊಲ್ನಿ ಉಬಾರು ವೈಲವೆರು ಪನ್ಪಜಿನ ಭಾರಿ ಮಂತೊಲ್ನಿ ಗುಡ್ಡರಾಮ ಕುಂಜಮೂಲೆ ಪನ್ಪಡಂಚಿನ ಭಾರಿ ಮಂತೊಲ್ನಿ. ಸ್ವಾಮಿ ಸತ್ಯಲೆ ನಡಿಬೈಲು ತಂತ್ರಿಲಿ ಪನ್ಪಡಂಚಿನ ಭಾರಿ ಮಂತೊಲ್ನಿ ನೂಲುಪಾಲ್ ತಂತ್ರಿ ದೇವರಿಗೆ ಸಮರಾಯಣ ಚಿತ್ರನ ಬ್ರಹ್ಮ ಬ್ರಹ್ಮತ್ವ ಬಡೆಯನ ಈ ಸಂಸಾರದ ಹಿರಿಯಾಗ ಪನ್ಪಜಿನ ಭಾರಿ ಮಂತೊಲ್ನಿ ಸೀಮೆಗೆ ಬಣ್ಣಗ ಸೋಮನಾಥೇಶ್ವರ ದೇವರನ್ನು ದುಂಬು ದಿವಲ್ನಿ ಅಂಚನೆ ಗ್ರಾಮಕ್ಕೆ ಬಣ್ಣಗ ಗ್ರಾಮ ದೇವರನ್ನು ದುಂಬು ದಿವಲ್ನಿ ಸೀಮೆಗೆ ಬಣ್ಣಗ ಸೀಮೆದ ದೇವರನ್ನು ದುಂಬು ದಿವಲ್ನಿ ಈ ಸಂಸಾರದ ಹಿರಿಯಾಕನ ಚಾವಡಿದ ಬಾಮಡು ಗಜಬಾರದ ನಿಜಾನಗ ಹಿರಿಯಾಕನ ನಮ್ಮ ಒಂದು ಬತ್ತನಂಚಿನ ಮನೆ ದೇವರು ಆದಿಮಾಯಿ ಸರ್ವಶಕ್ತಿ ದೇವಿ ದುರ್ಗಾ ಪರಮೇಶ್ವರಮ್ಮನ ದುಂಬು ದಿವಲ್ನಿ. ಸ್ವಾಮಿ ಸತ್ಯಲೆ ಯಾವ ರಾಜ್ಯ ಹೊಡ್ತಲ್ಲ ಆ ರಾಜ್ಯ ಬಿಡುದು ಈ ರಾಜ್ಯ ಬತ್ತಲೆ ಈ ರಾಜ್ಯ ಬಿಡುದು ಆಕಾಶಗಲೆ ಆಕಾಶ ಬಿಡುದು ಸತಬಾತಲಗಾಲೆ ಸತಬಾತಲ ಬುಡ್ಲೆ ದೈವಲೆ ಭೂಮಿ ಗವಲ್ನೆ ಭೂಮಿ ಬುಡ್ಲೆ ನಿಖಲೆ ಕಟ್ಟಿಂಜಿನ ಸಾಣ ಗವಲ್ನೆ ಸಾಣ ಬುಡ್ಲೆ ನಿಖಲೆಗೆ ಆಯ್ಪುನಂಚಿನ ಆಯುಧ ಮಣೆ ಮಂಚೋಗಾಲೆ ಆಯುಧ ಮಣೆ ಮಂಚೋ ಬುಡ್ಲೆ ದೀರಿಂಚಿನ ಸುತ್ತೆಗಾಲೆ ದೀರಿಂಚಿನ ಸುತ್ತೆ ಬುಡ್ಲೆ ಏರಿ ಬಲಿ ಕವಲ್ಲಿ ಏರಿ ಬಲಿ ಬುಡ್ಲೆ పొత్తాయి నందగాలి పొత్తాయి నందాలగాలి పొత్తాయి నందాల దీప బుడుదు. ಸ್ವಾಮಿ ಸತ್ಯಲೆ ಎಂಕಲೆಗಣೆ ಅಪ್ಪೆ ಬೇದಿ ಬಾಲೆ ಮಾನವನ ಮೆತ್ತು ಅಡ್ಡ ಒಕ್ರೆ ಓರೆ ಅನ್ನೋಟಡು ಪದ್ಮಾಧಿಕಾರಿ. ಮಲ್ಪುನಂಚಿನ ಪ್ರಾರ್ಥನೆ ಅಪ್ಪೆ ಧರ್ಮ ಧರ್ಮ ಅಪ್ಪನ ಕಾಲೋಡು ಧರ್ಮ ಶೋಧನೆಗೆ ಬೋಡಾದ್ ಆದಿನಾರಾಯಣ ದೇವರನ್ನ ಕಣ್ಣೆಡ್ದಿಯಲ್ಲಿ ಕಣನೀರು ಬಿಂದು ಭೂಮಿಗೆ ಪೂರ್ಣಂಚಿನ ಪುತ್ತಪ್ಪೆ ಸಪ್ತ ದುರ್ಗೆಯರು ಪನ್ಪಣ ಪುದರ್ ಪುರ್ಪ ಪಡೆಯೊಂದು ಬರ್ತಾರೆ ನೆವಣಗು ನೀಲಮಾಚಾರ್ದಿನ ಪಂಜಡೆ ಕಾಲಮಾಪನ ಪಂಜಿನ ಪುದರ್ ಪುರ್ಪ ಪಡೆಯೊಂದು ಬರ್ತದೆ ದಾದನ ಫಲಾಯಕ ಆಯ್ನಂಚಿತನ ಅನ್ಯಾಯನು ಸೈಸರೆ ತೀರಂದೆ ಕಾರ್ಲದ ಬೈರವರಸುಲ್ನ ಪೇಂಟೆನು ಸುಡುಸು ಕರ ಮಲ್ತದು ಪಲಾಯಡ ಕಡಪೇಟೆಂಗ್ ಕಲ್ಲತಕ್ಕದಾರು ಏಲುಪ್ಪಾರಿಗದ ಮಾಲಿಗೆನು ಚಿಪ್ಪಾರಿಗದ ಮಿನ್ನಿಡು ಹೊತ್ತದು ಸುಡುಸು ಕರ ಮಲ್ತನಂಚಿತನ ಮಾಯ ಪೇರು ಉಬಾರು ವೈಲೇವೇರ್ನ ಅರ್ನ ಮಣೆ ಮೆಚ್ಚಿದ ಅರ್ನ ದೇವೇರ್ನ ಬಲ ತಬಾಗೋಡು ಕಲ್ಲುಟಿ ಕಲ್ಪಡೆ ಪನ್ಪಣ ಪುದರ್ ಪುರ್ಪ ಪಡೆಯೊಂದು ಬರ್ತಾರೆ ಗುಡ್ಡರಾಮ ಗುಂಜಮೂಲಿ ಆಣಿರ್ನ ಮಾಯನು ಪರೀಕ್ಷೆ ಮನೆ ಪೇರು ಪಡದು ವಿಷ ಪಾರದೆ ಪಾಂಡಂಜಿನ ಪುತ್ತಡು ఆయన బాల్యకి దింపదరప్ప అడ్డప్ప నీతప్ప పూర్ణ పుత్రుడు ఆయన బాల్యలో బతకాదు ఆయన ఈర్న మాయద మటలు పాడతారు అల్పారదు పోతారప్ప నందలికి గురు నందలికి కల్లుడి కొనుక్కొని ಬರ್ತಾರೆ ಅವಾಗ ಕಡಮುದ ಮನ್ನಡಿ ಕಡಮುದ ಕಲ್ಲುಡಿ ಕೊనుకొని ಬರ್ತಾರೆ ಕಾರ್ಜಾಲ ಗುತ್ತು ಕಲ್ಲೆಗದ ಮನ್ನಡಿ ಕಲ್ಲೆಗದ ಕಲ್ಲುಡಿ ಕೊనుకొని ಬರ್ತಾರೆ ಅಂಚನೆ ಪಣವಿಂದ ಬೈಲ್ದ ಏರಿಕೆದ ಮನ್ನಡಿ ಪಣವಿಂದ ಬೈಲ್ದ ಕಲ್ಲುಡಿ ಕೊనుకొని ಬರ್ತಾರೆ ಕಾಣತೂರ್ದ ಮನ್ನಡಿ ಕಾಣತೂರ್ದ ಕಲ್ಲುಡಿ ಕೊనుకొని ಬರ್ತಾರೆ ಅಂಚನೆ ಅವ್ಯತ ಅವತಾರ ಅವ್ಯತ ರಾಜ್ಯ ನಾಳೊಂದು ಬರ್ತಾನೆ ಅಪ್ಪೆ ಇರು ದಾದನ ಫಲೆ ಬೋಡುದು ಮಲ್ಪಣಂಚಿನ ನೆವಣಗೂ ಮೂಡ ಇರುಗು పోతారಪ್ಪೆ పంజురుಳಿ ಪನ್ಪಣಂಚಿನ ಕಾಲಡು ಅಧರ್ಮಣೆ ನಾಶ ಮಲ್ಪಡು ಧರ್ಮಣ ಉರಿಪಡು ಮನದ ಮಿತ್ತ ಮೇಗಿ ಮಲೋಕನ ಜೊತೆದೇರಿ ಈಶ್ವರ ದೇವರನ ವರ ಅಂಚನೆ ಆದಿನಾರಾಯಣ ದೇವರನ ಅವತಾರ ತಾಳನ್ನು ಮತ್ತನಂಚಿತನ ದೈವ ಅಂಚನೆ ಗಟ್ಟಾರದ ಜಾತನಂಚಿತನ ಮಾಯ ಸ್ವಾಮಿ ವರ್ಣರ ಪಂಜುರುಳಿ ಗಟ್ಟಾರದ ಜಾತದ ಬೈದ ಅಂಚನೆ ಅವ್ಯತ ಊರನ ತೂತ ಮೂಡಾಯೂರನು ಪತ್ತದ ಅಲ್ಪ ದೇವೇರ ದಾಂತಿನ ಅಲ್ಪ ದೇವೇರನ ನಾಟಾದು ಅಂಚನೆ ಅಮ್ಮ ಬಲ್ಲಾಲಿನ ಮದಿಮಾಯರಿಗೆ ಉಸರದನ್ನ ಬುರುಕುಡು ಕಾಡ ತಪ್ಪು ತೋಡ ನೀರು ನಂಚಿತನ ಮಾಯೆ ಅವ್ಯತ ಅವತಾರ ಅವ್ಯತ ಯುಗ ತಾಳನ್ನು ಮತ್ತನಂಚಿತನ ಶಕ್ತಿ ಅಂಚನೆ ತಗೆ ತಂಗಳಿ ಇರುವರು ಶಕ್ತಿಲೂ ಒಂಜಿ ಪಕ್ಕದ ಮುತ್ತದಲೆಕ ಪಾರಂಕಿ ಮನೆ ಮಂಚೋಡು ಕೋಡೆ ಮುಟ್ಟ ಆದೇರ್ತನಂಚಿನ ಮಾಯಲು ಅಪಗ ಕೋಡೆ ಮುಟ್ಟ ದೇವರಿಗೆ ಸರಿಕೆ ನಂಚಿತನ ಮಾಯಲು ನೀನು ರಾಜ್ಯಾಂಗನಗಳು ಕೊಡೋದು ಅಪಗ ಮಾಯದ ನುಡಿಲಿಗೆ ನೋಡು ಸಾಯದ ಗಂಧ ಪ್ರಸಾದ ಭಕ್ತರು ಮಾಡಿದು ಇನಿ ನೂಲು ಪಾಲು ತಂದೆಲ್ಲು ಒಟ್ಟು ಸೇರನ್ನು ಮಂತ್ರಚಿತ್ತನ ಸೇವೆ ಶಾಸ್ತ್ರಗತೆ ಹೆಚ್ಚು ಕಡಿಮೆ ಅಪಗ ಚಾಕರಿಗೆ ಬರ್ತಾನೆ ಹೆಚ್ಚು ಕಡಿಮೆ ಬರ್ತದೆ ಸತ್ಯಲೆ ಅಪ ಹೆಚ್ಚು ಕಡಿಮೆ ಮತ್ತೆ ಗುರುಪತ್ತಲೆ ದತ್ತ ಕೈ ಬಲತ ಕೈ ಮಾಡಿಕೊಂಡು ಹೋಗುವೆ ಒಂಜಿ ಕಿಂಚಿತ್ತು ಸ್ವಾಮಿ ಸತ್ಯಲೆ ಎಡತಡೆ ಎಡ ಪುಂಚ ಬಲತಡೆ ಬಲ ಪುಂಚ ನಡು ನಾಗರ ಪುಂಚ ನಾಗರ ಪುಂಚ ಬಲ ಇತನ ಏಳು ದೇವರ ಆಶೀರ್ಷಣ ಮಾಣಿಕ್ಯದ ಕಲ್ಲೆಂಚ ಬೆಳಗೊಂದುಂಡ ಅಂಚನೆ ಇರುವೆರು ಶಕ್ತಿ ರಾಜ್ಯಾಂಗಣಗಳೇ ಪಡಾದು ಗಿಡವೇರ್ತದೆ ಉತ್ತರಂಚಿತನ ಮರಿತ ಗಿನ್ನೆಲೆಕ ಮಾಯಡಂಚಿತನ ಮಂತ್ರಂಚಿನ ಪ್ರಾರ್ಥನೆ ಸ್ವಾಮಿ ಸತ್ಯಲೆ ಸೀಮೆಗೆ ಬಂದಾಗ ಸೋಮನಾಥ ದೇವರನ್ನು ತುಂಬುದೀವಲ್ಲೆ ಅಂಚನೆ ಮೂರು ಪಾಲ ತಂತಿಲ್ಲ ಹಿರಿಯಾಕ ನಮ್ಮದು ಭಕ್ತರಂಚಿತನ ಆದಿಮಾಯಿ ಸರ್ವಶಕ್ತಿ ಮಣೆ ದೇವ ಅರಿಣ ತುಂಬುದೀವಲ್ಲೆ ಅಂಚನೆ ನಡಿಬೈಲು ತಂತಿಲ್ಲ ಬಂದಿನ ಪಾರಿ ಒಳಗ ಒಂದು ಅಂಚನೆ ಆದಿನಾರಾಯಣ ದೇವರನ್ನ ಪಾರಿ ಒಳಗ ಒಂದು ಮೇಘಿಮಲೋಕ ಸತ್ಯನಾರಾಯಣ ದೇವರನ್ನ ಪಾರಿ ಒಳಗ ಒಂದು ಸ್ವಾಮಿ ಸತ್ಯಲೆ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ತುಂಬುದೀವಲ್ಲೆ ತಿರುಪತಿ ವೆಂಕಟರಮಣ ದೇವರನ್ನು ತುಂಬುದೀವಲ್ಲೆ ಅಪ್ಪೆ ಮಾಮ್ಮಾಯಿನ ತುಂಬುದೀವಲ್ಲೆ ಅಂಚನೆ ಗುಡ್ಡರಾಮ ಗುಂಜಮಲ ಪಾರಿ ಮಂತೊಲ್ನೆ ಸ್ವಾಮಿ ಸತ್ಯನೆ ನೇರಂಕಿ ಬೋಡು ಪಾರಂಕಿ ಬೋಡು ಮನಂಜಿನ ಪಾರಿ ಮಂತೊಲ್ನೆ ಸೀಮೆಗೆ ಬಂದಾಗ ಸೀಮೆದ ಬಂತಿಲ ಬಂದ ಪಾರಿ ಮಂತೊಲ್ನೆ ಗ್ರಾಮಕ್ಕೆ ಬಂದಾಗ ಗ್ರಾಮದಾಗ ಬಂದ ಪಾರಿ ಮಂತೊಲ್ನೆ ಊರಿಗೆ ಬಂದಾಗ ಊರಿಗೆ ಬಂದ ಬರ್ತಾನ ಪಾರಿ ಮಂತೊಲ್ನೆ ಸ್ವಾಮಿ ಅಪ್ಪೆ ಸತ್ಯಗೂ ಸತ್ಯ ದೇವತೆ ಯಂತ್ರಗೂ ಯಂತ್ರ ದೇವತೆ ಮಂತ್ರಗೂ ಮಂತ್ರ ದೇವತೆ ಅಂಚನೆ ತಂತ್ರಗೂ ತಂತ್ರ ದೇವತೆ ಕೃತಿಮಗೂ ಕೃತಿಮ ದೇವತೆ ಕಪಟಗೂ ಕಲ್ಲುಡಿ ಬಂದಂಜಿನ ಪುದರ್ ಬೊಕ್ಕ ಒಡೆಯಂಗತನಂಚಿನ ಶಕ್ತಿ ಅಂಜನೆ ಸ್ವಾಮಿ ದೈವಣೆ ವರ್ಣರ ಪಂಜುರ್ಲಿ ಸೇಮುಗಲ್ಲ ಪಂಜುರ್ಲಿ ಬೈಲಾಂಡಿ ಪಂಜುರ್ಲಿ ಅಂಜನೆ ಕುಪ್ಪೆ ಪಂಜುರ್ಲಿ ಬಂದಂಜಿನ ಅವತಾರ ಶಕ್ತಿಯನ್ನು ಈ ಪಡ್ತು ಲೆಪ್ಪಣಂಚಿನ ಹೊರತು ಅಂಜನೆ ಹಿರಿಯಾಗ ಬಂದ ಪಾರಿ ಬಂತೊಂದು ಕುಟುಂಬದಾಗ ಬಂದ ಪಾರಿ ಬಂತೊಂದು ಗ್ರಾಮಕ್ಕೆ ಬಂದಾಗ ಗ್ರಾಮದಾಗ ಬಂದ ಪಾರಿ ಮಂತೊಲ್ನೆ ಊರಿಗೆ ಬಂದಾಗ ಊರದಾಗ ಬಂದ ಪಾರಿ ಮಂತೊಲ್ನೆ ನೂಲು ಪಾಲು ತಂತಿರ್ಲು ಹಿರಿಯಾಗ್ಲಿ ಕುಟುಂಬದಾಗ ಬಂದ ಪಾರಿ ಮಂತೊಂದು ಸ್ವಾಮಿ ಸತ್ಯನೆ ಯಾವ ರಾಜ್ಯ ಹೊಡ್ತಾನೆ ಆ ರಾಜ್ಯ ಬಿಡ್ಲೆ ಈ ರಾಜ್ಯ ಬತ್ತಲೆ ಈ ರಾಜ್ಯ ಬಿಡ್ದು ಆಕಾಶದಲ್ಲಿ ಆಕಾಶ ಬಿಡ್ದು ಸತಬಾತಲಗಾಲಿ ಸತಬಾತಲ ಬುಡ್ಲೆ ದೈವಲೆ ಭೂಮಿ ಗವಲ್ನೆ ಭೂಮಿ ಬುಡ್ಲೆ ನಿಕಲ್ನ ಸಾಣ ಗವಲ್ನೆ ಸಾಣ ಬುಡ್ಲೆ ನಿಕಲ್ನ ಮಾಯದ ಮಣೆ ಮಂಚೋಗಾಲಿ ಮಣೆ ಮಂಚೋ ಬುಡ್ಲೆ ನಿಕಲ್ನ ಪ್ರತಿಬಿಂಬ ಗಾಲಿ ಸತ್ಯಲೆ ಪ್ರತಿಬಿಂಬ ಬುಡ್ಲೆ ನಿಕಲ್ನ ಆಯುಧ ಗವಲ್ನೆ ಆಯುಧ ಬುಡ್ಲೆ ಏರಿ ಬಳಿ ಕವಲ್ನೆ ಏರಿ ಬಳಿ ಬುಡ್ಲೆ ನೀರು ಸುಚ್ಚಗಾಲಿ ನೀರು ಸುತ್ತ ಬುಡ್ದ ಪತ್ತಾಯಿನಂದ ಆಗಲಿ ಪತ್ತಾಯಿನಂದಾಲ ದೀಪ ಬುಡ್ಲೆ ಅಂಜನೆ ಪ್ರತಿರೂಪಗಾಲಿ ಸತ್ಯಲೆ ಪ್ರತಿರೂಪ ಬುಡ್ಲೆ ಪದ್ನಾಜಿ ಕಲೆ ದಿಂಜಿದು ಪದೇ ಪೂರ್ಣ ಪದ್ನಾಜಿ ಕಲೆ ದಿಂಜಿದು ಎಂಕಲೆ ಅಪ್ಪೆ ಬಿದ್ದಿ ಬಾಲೆ ಮಾನವರ ಮಿತ್ತೆ ಅಡ್ಡ ವಕ್ರೆ ಓರ ಅನ್ನೋಟೋಡು ಸ್ವಾಮಿ ಸತ್ಯಲೆ ಸತ್ಯನೆಗೆ ಪದ್ನ ಧರ್ಮತ್ತಿನ ಮಣ್ಣ ಪುಣ್ಯದ ಸ್ಥಳ ಯಾನು ಉಂಟಾಯ್ತನ ಪೊರ್ತು ಸರ್ವೇರನ್ನ ನೂರು ಪಾರ್ದು ನೆತ್ತುಕೊಂಡ್ರೆ ಕಾಣಿ ಈ ಮಣ್ಣಗೆ ಓ ರಾಣಿ ಕಾಲುಡ್ದು ಜಡೆ ಉಡ್ದು ನೆಲೆ ಉಡ್ದು ಕೊಂತಿತ್ತನ ನಿಕ್ಕಲ ಪೂರೈಕನ ಮದಿಪುದ ಗುಣಕು ಎನ್ನ ಮಾಯ ಮಾತ್ರ ಅಂಚಾದ ಪುನಃ ಯಾನು ಉಂಡಾಯ್ತನ ಬೆಳಿಗ್ಗೆ ನಿಕ್ಕುಲ್ಲೆತ್ತಿತ್ತನ ಪೊರ್ತು ಆಪದ ಕುಲ ಕೋಟಿ ಸಂಸಾರ ಅಪಂಡ ಈಗ ಚಡಿಕೆ ಬಯಕನಗ್ಲ ತಪ್ಪೆ ಈಗ ನುಡಿಕೆ ಬಯಕನಗ್ಲ ಅಪ್ಪ ಅಂಚಿನ ಚಡಿ ಇತ್ತು ನಂಡ ದುಷ್ಟ ಶಕ್ತಿ ಇಲ್ಲ ದುಷ್ಮನ್ಯಗಳ ಪಾರ್ದು ಸಂಸಾರನ ಉದ್ಧಾರ ಮಾಡ್ಕೊಡಿ ಸತ್ಯ ಪ್ರಾರ್ಥನೆ ಎದುಸ್ತರೆ ಏ ನಾನು ಉಂಡಾಯ್ತ ಪುರ್ತೂರು ಭಾರಿ ಚಡಿ ನಿನ್ನ ಚಡಿ ಮಲ್ಲ ತಪ್ಪೆ ನಿನ್ನ ನುಡಿ ಮಲ್ಲ ಬಂತಿತ್ತನ ಮದಿಪತಿಯರ್ನ ಅಂಚದ ಎನ್ನ ಸಂಸಾರ ಸಪಿರ್ನ ನೂರು ಬಾರ್ ಹಿಡಿದು ಹೊರಿ ಹತ್ತು ಹೊರಿ ಹಂಗ ಮತ್ತೆ ಅಪ್ಪಗಂಡ ಚಡಿ ತಾರಿಗೆ ಹೊರಕು ಬಿಟ್ಟಿದ್ಯಾ ಪಿರನ್ ಚಡಿತು ಒಬ್ಬ ಎತ್ತೆ ನಿನ್ನ ನಿನ್ನ ನುಡಿಯಲ ನಿನ್ನ ಸಹಾಯದ ಗಂಧದ ಮಂತಿನ ಮದಿಪತ್ತೆ ಅಂಚದ ಪನಗ ಚಡಿಕೆ ಗಂಧದ ಇವನ ಕುರುಪನ ನೀಪತ್ತ ಸಂಸಾರ ಸಮ್ಮಜ್ಜ. ಕುಲ ಮನೆ ದೇವರ ಲೆಕ್ಕಿ ವರಮಂತರ ಇತ್ತ ಮಾತಿಗಳು ಲೆಕ್ಕಿ ವರಮಂತಂದೆ ಬೇರೆ ಅರಮೂರು ಅರಮಂಗಡಿ ಗುತ್ತು ಮಾಡ್ಕೊಂಡು ಕುಂದ್ರ ಪಿನಾಯಕಂದೆ ರಾಜ್ಯದ ಕಲ ದೈವಾದ ಕುಡಿಯಡಿ ಅಪ್ಪಗೊಳ್ಳುತ್ತ ಪರಮಾತ್ಮ ಬಂದಿಲ್ಲ ಒರಿಯ ಲೆಕ್ಕಿಗೆ ಲೆಕ್ಕಿಗೆ ಒರಿಯ ಲೆಕ್ಕಿಗೆ ನಮ್ಮ ಕಲೆಗೆ ಗುಡ್ಡಲ್ ಕಟ್ಟೆಗೆ ಮಚ್ಚನೀರಿಗೆ ಮಾಯಕೋರಿಗೆ ಅನ್ಯಾಯ ಮಲ್ತರಿಗೆ ಜ್ಞಾನಾರ್ಥರ ಪೋರಿಗೆ ಪಾಪನ ಕುಡಿಯರು ಕೈತಂದು ಪೋರಿಗೆ ಬರಪಿನ್ನಿಗೆ ಸತತ ತೋರಿ ಮಣ್ಣು ಕೊಂಜ ಸಂಸಾರದ ಪಾಪ ಕೊಂಜ ಬರ ಬೆಳ್ಳೆತ್ತಿ ಅಜ್ಜ ಸ್ವಾಮಿ ಸತ್ಯಲ ಈಗ ಕೇಳಿಂಚಿನ ದಿನಮಾನ ಕರ್ತಿಂಚಿನ ಕೈಯಲ್ಲಿ ಜಪರಾಂಚಿನ ಬಾಲಕೊಂಡರ ಕೊರ್ಪಂಚಿನ ಬಳಿಯಲ್ಲಿ ಎಪ್ಪಂಚಿನ ಬೀರ ಗೋಪಂಚಿನ ಸರ್ಕಾರ ಒಂಜಿ ರೂಪಡೆಗಳು ಗಗ್ಗಾರದ ಮೆಚ್ಚಿ ಕೊಡ್ತದೆ ಉಸಾರದ ಮೆಚ್ಚಿ ಕೊಡ್ತೀಯ ಏರಿ ಬಿರಿಬಿಟ್ಟು ಪತ್ತಿಂಚ ಪೊರ್ತಿ ಏರಿ ಬಿರಿಬಿಟ್ಟು ರೊಂಡು ಮಿತ್ಯ ರೊಟ್ಟು ಕಲಿಗಿದ ಪೊರ್ತಿಯೇ ಆಕ್ವ ತುಳಿತ ದೈವನು ಭತ್ತಪ್ಪ ಜೋಪನು ಒಂದೇ ಪ್ಯಾದಿ ಕುಡಿಯಾರ ಭತ್ಯಸಲ ಕುಟುಂಬ ಭತ್ತ ಮಾತಾರೆ ಬಣ್ಣುಂಡಾರೆ ಆಕಾಶ ಬುಡಿ ಆ ಭೂಮಂಡಲ ಭೂಮಂಡಲ ಬುಡಿ ನಿಗಳು ಕಟ್ಟಾಯಿನ ಸಾನುಡವನ್ನ ಕಟ್ಟಾಯಿನ ಸಾಡಿ ಸಾನ ಬುಡ್ದು ಬಾಡಿ ಮನ ಮುಂಚ ಬಾಡಿ ಮನ ಮಿಂಚ ಬುಡ್ದು ದೀಂಚಿನ ತುಚ್ಚಳ ದೀಂಚಿನ ತುಚ್ಚು ಕಟ್ಟಿಂಚಿನ ಬಲಗಡೆ ಉಂಡ ನಿಕ್ಕಲ್ಲ ಪೇಸಿನ ಅಪ್ಪೆ ಪೇಸಿನ ಮಗನ ತಿಂಪಾಲು ಮುಚ್ಚಲು ಕೊಟ್ಟಿನ ಉಂಡಾಚಿನ ಕೊಟ್ಟಿಯೇ ಎಂಕುಲ ಉಂಡಾಚಿನ ಪಡ್ತೇವೆ ಉಂಟು ಬಾಲ್ತಿನ ಕಲಿಗೆ ಎಂಚ ವಿಷಪತ್ಮ ಅಮೃತಪತ್ಮ ಯಾಯಿತ ಉಂಡೆ. ಸ್ವಾಮಿ ದೈವ ಪಂಜುರ್ಲಿ ನೂಲು ಪಾಲು ತಂಜುರ್ಲಿ ಕೇನ ಪ್ರಾರ್ಥನೆ ಹಿರಗಂಡ ಪರಮಾತ್ಮನಿಗೆ ಪಂಜುರ್ಲೈ ಅವಾಗ ಅಂಚನ ವಿಷಯ ಎತ್ತುನಂಡ ಆದಿನಾರಾಯಣ ಗರುಡನ ಬಾಗಿ ಬಾರದೆ ಸಂಸಾರದ ಸುಖ ಸಾಧನ ಅಮೃತದ ವಾಕ್ಯ ಅಮೃತ ಕೊಡ್ತು ಅಂತ. ಸತ್ಯಾಯನ ಮದಿಪಿನಿಕಲ ಮದಿಕಾಗಿನ ಮಾಣಿಕ ಕಲಾಯಕನ ಸ್ವಾಮಿ ಸತ್ಯ ಪರಮಾತ್ಮ ಪಂಜುರ್ಲೆ ಇಷ್ಟಮೂರ್ತಂಗಲಕ್ಕೇನಲ್ಲ ಉಪ್ಪುಕುಲ ಪರವಾರ ಮಂಕುನ ಮಾನವರ ಪಂಜಿರಿ ಜನನ ಬೆರಿಕೆ ಮರಣ ಪಂಪಂದರಿ ಕಟ್ಟಿ ಅಂಚಿನ ವಿಷಪತ್ವದ ಗಂಡ ಮಧ್ಯ ಮಾಡುವಂತಲ್ಲ ಗಂಡ ಬಾಯಿಗೆ ಆವರಣ ಮಂತು ಕೊಡಲ ಹಾಂಗುತ್ತ ವಾಕ್ಯನ ಕೂಡಿಂಚಿನ ರಾಜ್ಯಕ್ಕೂ ಪಟ್ಟು ಪಟ್ಟೆಲ್ಲ ಕಂಪಿನ ಮಂಚಿಪು ಅಂಚ ಸುನಗ ಅಂಚಿನ ವಿಷಪತ್ವದ ಗಂಡ ಮಧ್ಯ ಮಾಡುವಂತ ಗರುಡ ಬಾಯಿಗೆ ಆವರಣ ಮಂತು ಕೊಡದು ಆ ಮೂರ್ತದ ವಾಕ್ಯನ ರಾಜ್ಯ ಪಂಜಿರಿ ಪಟ್ಟು ಪಟ್ಟು ದೈವ ಪಂಜುರ್ಲಿ ಪಂಜುರ್ಲಿಗೆ ಪರಮಾತ್ಮನಿಗೆ ಅವಾಗ ಅಂಚಿತನ ಚಡಿ ಇತ್ತನಾಂಡ ఆయన ಮಧ್ಯ ಮಾರ್ಗಡೊಂದು ದುಷ್ಟ ಮಾಣಿಲೆಗಳ ದುಷ್ಟ ಶಕ್ತಿಲೆಗಳ ಪಾರ್ದು ಎಂಗ್ಲೆಗ್ ಸುಖ ಶಾಂತಿ ನೆಮ್ಮದಿನ ಕೊಡೊಂದು ಸಂಸಾರಕ್ಕೆ ಏನೊಂದು. ಸ್ವಾಮಿ ಸತ್ಯದಯ ಪಂಜುರ್ಲೆ ನಿನ್ನ ಗಡಿಕೆ ಬಾಕಿನ ಮಾನವ ತಿನ್ನ ಗಡಿಮಲ್ಲ ತಿನ್ನ ಗಂಧಮಲ್ಲೆ ಅಂಚದ ಪುನದ ಜೋಗದ ಗಡಿಕೆ ಮಾಯದ ಗಂಧಮಲ್ಲೆ ಗಡಿಕೆ ಗಂಧ ಪುರುಪೋ ನಿರ್ಬತ್ತನ ರಾಜ ಹಾಗ ಮತ್ತೆ ಧರ್ಮ ಇತ್ತನ ಮನ್ನ ಪುಣ್ಯದ ಸರಟು ಧರ್ಮ ಚಾವಡ್ಡೆ ಅಂಕುಲು ಬತ್ತ ಇತ್ತನ ಉಂಡಾಯಿತನ ಪುರ್ತು ಇನಿ ಸೂಡಿದ ಪಿಂಗರ ಪುರ್ಪ ಪುರ್ಪ ಅಂಚೆನೆ ಪೂರ್ಯಾಕಲ್ನ ಧರ್ಮವನ್ನು ಪತ್ತೊಂದು ಯಾನು ವಾ ರಾಣಿ ಕೊರಡು ಎಡೆ ಉರ್ದು ನೆಲೆ ಉರ್ದ ಬಂಪಿತ್ತನ ಇಟ್ಟು ಮೇಘನಾಪದ ಸ್ವಾಮಿಗೆ ಮಾಯದ ಕಲೆಕ ಮನೆದ ದಿಕ್ಕದ ಗೋಚರ ನಿಕಲ ಪೂರ್ಯಾಕಲ್ನ ಮದಿಪು ಅಂಚೆನೆ ರಾಶಿ ಇರ್ದು ಗಾಸಿ ಅಂದ ಕಡೆ ತೂಕೊರ್ದು ಕಮ್ಮಿ ಅಂದ ಕಡೆ ಎಣಿಕೆ ದಪ್ಪ ಅಂದ ಕಡೆ ರಾಜ ರಾಶಿ ನೋಡಿ ಎಲ್ಲ ಸಣ್ಣ ನಂಬಿ ಸಂಸಾರ ಆನಾತೆರದ ಮುಟ್ಟ ಪೊನ್ನ ಸೇರಂಗನ ಬೆತ್ತುಕೊಂಡಾಯ್ತರ ಪುರ್ತಿಯಾನ ಧರ್ಮ ಚಾವಟಿಯಾನ ಬತ್ತು ಉಂತಿನ ಪುರ್ತು ದೇವಲ ಕೊಡ್ದು ಬೈದನ ಕಾಮದೇನೊಂಜಿ ಕೊಂಡ ಪೇರಿ ಏ ಚಾವಾಡ್ದ ದುಡ್ಡು ಬತ್ತು ಉಂತಿನ ಪುರ್ತು ನಿಕುಲು ಕೊರ್ಪ ಇತ್ತನ ಒಂಜಿ ಕೊಂಡ ಪೇರು ಅಪ್ಪೆ ಒಂಜಿ ಕೊಂಡ ಪೇರತ್ತು ಸಾವಿರ ಕೊಂಡದ ಪೇರು ಉತ್ಪತ್ತಿ ಮಲ್ತು ಕೊರ್ಲಂಕ್ಲೇನು ಆನಾತೆರದ ಮುಟ್ಟ ಪೊನ್ನ ಸರಂಗ ಒರ್ತು ಕಟ್ಟ ಬಾಲಾಲ ಈ ಮನ್ನಡು ಮನ್ನಡು ಕೀರ್ತಿನ ಮೇಲೆ ಪಾಲ ಪಂಪಿಸ್ತಾರ ನಿಖಿಲ್ ಮಧಿಪತಿ ಅಂಚಾದ ಪುನಗ ಯಾನೆಂಚ ಪೇರ್ பார்த்து ಸಂಪುಡಯನ ಅಂಚನೆ ಆನಾತೆರದ ಮುಟ್ಟ ಪೊನ್ನಸರಂಗ ಒರ್ತು ಕಟ್ಟು ಬಾರದು ಈ ಮನ್ನಡು ಬೆಳಗಿನ ಕಮ್ಮಿಗೆ ಬೆಳಗಿನ ಹೆಚ್ಚನಿಗೆ ಕೀರ್ತಿಗೆ ನಿಮಗೆ ಕೀರ್ತನ ಹೆಚ್ಚನಿಗೆ ಬೇರೆ ಬಾರ್ದು ಯಾರಂಚ ಸಂಪಾದಂಚಿನ ಸಂಪುಡ ಬೇರೆ ಕೊಡ ಬೇರೆ ಕೊಡ ಬೇರೆ ಕೊಡ ಬೇರೆ. ಲೆತ್ತನೆಂದು ಕೆಂದರ ಅಂಚನೆ ಕೀರ್ತನೆ ಮರಪೊಂದುಲ್ಲ ಅವರ ಕೋಣೆ ಸಂಸಾರ ಸಂಸಾರ ಅವರ ಕೋಣೆ ಅವರ ಕೋಣೆ ಅವರ ಕೋಣೆ. ನಾಲ್ಕೈದು ನಂಬು ಗುಗ್ರ ಹಿಂಡಿದ ಪೂರ್ವ ಚಾಪುರ ಘಟ್ಟ.